ವೀಕ್ಷಕರಿಗ್ಲ ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ತೊಂದು ಪುನಂಚಿತ್ತನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಪವರ್ಡ್ ಬೈ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, ಅರುಣಾ ಮಸಾಲಾ, ಆಟೋಮೊಬೈಲ್ ಪಾರ್ಟ್ನರ್ Volkswagen Mangaluru, hospitality partner The Ocean Pearl, education partner G-Tech Computer Education. ಈ ನಮ್ಮ ಇನಿತ ಕಾರ್ಯಕ್ರಮಕ್ಕೆ ಸಂಪೂರ್ಣ ಸಹಕಾರನು ಕೊರ್ದು ನಮಕ್ ಬೆನ್ನೆಲುಬಾದ ಉಲ್ಲೆರು ನಮ್ಮ ಕೋ ಸ್ಪಾನ್ಸರ್ಸ್ ರಾಯಲ್ ಹೆವೆನ್ ರೋಸ್ ಪ್ರೊಫೆಷನಲ್ ಯೂನಿಸೆಕ್ಸ್ ಸಲೂನ್, ಪಲ್ಲವೀಸ್ ನ್ಯೂಟ್ರಿಮಿಕ್ಸ್, BDG ಪೈ ಎಂಟರ್ಪ್ರೈಸಸ್, SL Shade Jewelers and Diamond House, Calgary, Wagni Cine Creations, Hotel Lakshmi City Side, Winsome Solar, Vinayak Marketing, SN Enterprises, Highlight Lighting Studio, Kling Krishna Cafe, Car Decor, Bhima Jewelers, Hotel Rupa, Induscare Equipments, St. Joseph Engineering College, Dr. MV Shetty Group of Colleges, 11 Men's Wedding Studio, Vasudev Stores, West Coast, Digital Planet, GL Acharya Jewelers, Black and Black Fashion Analyst, Costume Cottage, Glitz Entertainment, Olympic Sports. Inita ನಮ್ಮ ಟೀಮ್ ಗೆ ಸಪೋರ್ಟೆಡ್ ಬೈ ಪಾರ್ಟ್ನರ್ಸ್ ಆದ ವೈಟ್ ಲೋಟಸ್ ಹೋಟೆಲ್, ಯಮಹಾ ಮೋಟೋ ವರ್ಲ್ಡ್, ತಮಾಮ್ ಫರ್ನಿಚರ್, ಹೋಮ್ ಟೌನ್, ಸೋಮಯಾಜಿ ಎಲೈಟ್, ತನಿಷ್ಕ್ ಜ್ಯುವೆಲರಿ, ಶಾರದಾ ಅಕಾಡೆಮಿ ಪ್ರೊಫೆಷನಲ್ ಸ್ಟಡೀಸ್, ರಾವ್ ಅಸೋಸಿಯೇಟ್ಸ್, ನೆಕ್ಸಾ ಮಾಂಡವಿ ಮೋಟಾರ್ಸ್ ಪ್ರೈವೇಟ್ ಲಿಮಿಟೆಡ್, ನ್ಯಾನೋ ಹೇರ್ ಇಂಪ್ಲಾಂಟ್, ಫನ್ ಚಿಕ್ ಫ್ರೈಡ್ ಚಿಕನ್, ನೆಕ್ಸ್ಟ್ ಜೆನ್ ಸೋಲಾರ್, ವರುಣ್ ಚೌಟಾ, ಹೋಮ್ ಬ್ರ್ಯಾಂಡ್ ಫರ್ನಿಚರ್, ಶಿವ ಡೆಕೋರ್, ವಿನ್ಸೀಸ್ ಇಡ್ಲಿ ಮಾರ್ಕೆಟ್, ಸೋಮಯಾಜಿ ಎಲೈಟ್. ಇನ್ನಿತ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಇಡೀ ತಂಡ ಜನಕ್ಲೆನು ಬಂಜೆ ನಿಲಿಕೆ ತೆಲಿಪಾಯರ ಬೈದಿಡು ಮನೇಲ್ ಶ್ರೀನಿವಾಸ್ ನಾಯಕ್ ಇನ್ಸ್ಟಿಟ್ಯೂಟ್ ಆಫ್ ಮ್ಯಾನೇಜ್ಮೆಂಟ್ ಬೋಂದೆಲ್ ಮೊಕಲು ಸಂಪೂರ್ಣ ಸಹಕಾರನು ಕೊಡ್ತಾರೆ. ಮೊಕ್ಲೆಗ್ ಕುಡೋರ ನಮ್ಮ ಥ್ಯಾಂಕ್ ಯು ಸೋ ಮಚ್ ಪನೊಂದು ನಮ್ಮ ಕಾರ್ಯಕ್ರಮನು ಶುರು ಮಂತೊಂದುಲ್ಲ ಒಂದು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಿಸೋ ನಂಚಿತ್ತಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ನಮ್ಮ ವಿನಾಯಕ ಮಾರ್ಕೆಟಿಂಗ್ ರಾಜಶ್ರೀ ಕುಡ್ಲದಕ್ಲೆಗೊಂಚಿ ಟಕ್ಕರ್ ಕೊರ್ರೆ ಇತ್ತೆ ನನ್ನೊಂಚಿ ಟೀಮ್ ವೇದಿಕೆದ ಮಿತ್ತ ಬರುವುದುಂಡು ನಮ್ಮನೆ ಒಂಜಿ ರಿಯಾಲಿಟಿ ಶೋ CPL ಅಂಡ ಈ CPL ನನ್ನೊಂಜಿ ರಿಯಾಲಿಟಿ ಶೋ ತ ಒಂಜಿ ಕಾರ್ಯಕ್ರಮ ನಿಕ್ಲೆನ ದುಂಬುಕನ ಒಂದುಲ್ಲೇರು ನನ್ನ ದುಂಬು ಬರ್ಪು ನಂಚಿತ್ನ ಒಂಜಿ ತಂಡ. ಸೊ ಇತ್ತೆ ವೇದಿಕೆದ ಮಿತ್ತ ಒಂಜಿ ವಿಭಿನ್ನವಾಯಿ ನಂಚಿತ್ತಿನ ಕಾನ್ಸೆಪ್ಟ್ ಅನ್ನು ಪತ್ತೊಂದು ಬರೊಂದುಲ್ಲೇರು ಕಾರ್ ಡೆಕೋರ್ ಹರಿಣಿ ಟೀಮ್ ಜೋರಾಯಿನ ತಾಟಿ ಪೊಟ್ಟದು ಈ ಒಂಜಿ ತಂಡನು ವೇದಿಕೆಗೂ ವೆಲ್ಕಮ್ ಮಲ್ಪೊಡು ಪಂದಕ್ಕೇನೊಂದಿಲ್ಲ. ರೂ ಬರ್ಪಿನಿ ಮಾರೆ ಸುರುಕ್ಕೆ ದಂಟದ ಬೂರೋಡ. ಓಕೆ ಒಂದು ಡ್ರೆಸ್ ಹೋಗಿದೆ ಅಲ್ಲ ಬಂತಿನವರ ಕೊಡ್ತಾರೆ 15 ನಿಮಿಷ ಅಂದೆ ಆಪುಂಡಿತ್ತೆ ಶುರುವತ್ತೆ ಒಂಚೂರು ಮಿಸ್ಟೇಕ್ ಆಪುಂಡು. ಓಕೆ ರೆಡಿ. ಹಾಯ್ ಹಲೋ ನಮಸ್ತೆ ವೀಕ್ಷಕರೇ, ನಿಖಿಲ್ ಮಾತಾಡ್ಲತ್ತು ಒಂದುಲ್ಲರು ಅರ್ನಿ ಚಾನಲ್ ಅರ್ಪಣೆ ಮನ್ಪುನಂಚಿನ ಪೊರ್ಲುದ ರಿಯಾಲಿಟಿ ಶೋ ಪ್ಯೂರ್ ಫ್ಯಾಮಿಲಿ ಕಾರ್ಯಕ್ರಮಕ್ಕೆ ನಿಖಿಲ್ ಮಾತಾಡಲ್ಲ ಮೋಕೆಡೆ ಎದ್ಕೊಂಡೊಂದಿಲ್ಲ. ಸೊ ಇನ್ನಿತ್ತೆ ಈ ಒಂಜಿ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಸುರೂಕು ಬರ್ಪುನ ರಡ್ ಕಪ್ಪಲ್ ಏರ್ಪಂದಕ್ಕೆ ಎಂದಾಂಡ ಕಪ್ಪಲ್ ಅಥವಾ ರಡ್ಡು ಓಡವು ಕಪ್ಪಲ್ಸ್ ಮಾರೈತಿ ಗೊತ್ತಾನ್ ಕಪಲ್ಸ್. ಸೊ ಇನ್ನಿತ ಫಸ್ಟ್ ಕಪಲ್ ನಲ್ಲಿ ಪುರಂಚಿನ ಪಡ್ತು. ಲೆಟ್ಸ್ ವೆಲ್ಕಮ್ ಫಸ್ಟ್ ಕಪಲ್ ಆನ್ ಸ್ಟೇಜ್ ಪ್ಲೀಸ್. ಸಾಯ್ ಸಲೋ ಸಮಸ್ತೆ. ಸಮಸ್ತೆ ನಮಸ್ತೆ. ಸಮಸ್ತೆ ಹೌದಾ ನೆಂಚ ಸಾನಿ ಸೆಂಚಿನ ಸಾತ್ತೆಂಡಲ್ಲ ಸುರುಟು ಸಾಟೇ ಸುರು ಸ್ವಲ್ಪ ಇತರ ಸಾರ್ದು ಸುರು ಮನ್ಪುನ ಅಂದೆ ಚೂರು ಬಂಗೊಂಡು. ನಮಸ್ತೆ. ಪಲ್ಲಕ್ಕಿರನ ಸ್ವೀಟ್ ನೇಮ್ ಪ್ಲೀಸ್. ಸುಸು. ಓ 15 ನಿಮಿಷ ಉಂಡಪ್ಪು ನೀವು ಬೋದು ಮೈತ್ ಬಲ್ಲೆ. ಸುಧರ್ ಸುಸು. ಉದರು ಸುಧರ್ ಸುಸು. ಸೂಸು ಶಾರ್ಟುಡು ಸುಸು. ಸುಸುಮ. ಸುಷ್ಮಾ. ಸುಸುಮ. ಕುಸುಮ. ಸಂದೆ ಸಂದಿತ್ತಿನ ಪೂಜೆ ಕಟ್ಟ ಅವಡು ಇಡಿಗೆ ಬರ್ತಾನ ಆಪುಡ. ಬದವೇ ಒಂದು 20 ಬೈದಿನೇ ಸಂಡೆ ಎಲ್ಲಿರಿ ಅಂದೆ ಸಣ್ಣಗನೆ ಸಾಕು ಮತ್ತೆ ಕುರಿ ಅಲ್ಲ ಒಂದು ಚಾ ತಿಂಡಿ ಪುರ ಆದ್ ಬೈದಿನೇ ಸರ್ತೆ ಸಾ ಸರ್ತೆ ಆತನೆ ತಾತಿನಿಯರೆ ಸುಂಡಿ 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 ಸುಂಡಿ
ಪುಂಡಿ ಎಸ್ ಓಕೆ ಗೊತ್ತಾಯ್ತು ಎಂಕಿಟ ಭಯಂಕರ ಬಂಗುಂಡಿಯ ಪಾತೆರೆ ಸಿಂಡ ಸಾತರ ಸಂಕಿಲ ಸಾಪುಜಿ ಸೆನ್ನ ಸೆಂಡನಿ ಸೆಪ್ಪೆ ಸೆನ್ನ ಸೆಂಡನಿ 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 ಕಂಡನಿ ಸೆಂಡನಿ ಸೆಪ್ಪೆ ಸೆಪ್ಲೆ ಸೆಪ್ಲೆ ಇನ್ನೊಟ್ಟಿಗೆ ಸೇರಿದ ಎಂಕಿಲ ಅವೇ ಬರ್ಬಿಟ್ಟು ಲೆಪ್ಲೆ ಲೆಪ್ಲೆ ಸಾಡಿ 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 ಮೀನಾ ಸೀನತ್ತು ಸುಧರ್ ಸಾಡಿ ಸಾಡಿಯಿಂದ ಸಾಡಿ ಲೆಪ್ಲೆ ಲೆಪ್ಲೆ ಸಾಡಿ ಸಮಾನ್ ಸಾರ್ಲಿಂಗ್ ಇದೇ ಸ್ವಾಡೆರೆ ಸ್ವಾಡೆರೆ ಪುದರ್ ಆತ ಬೇಗ ಪಣ್ಣನ ಅಲೆ ಕೊಂಚೂರು ಸಾತ ಪ್ರಾಬ್ಲಮ್ ಉಂಡು ಒವ್ವೇ ಶಬ್ದ ಶುರು ಮನ್ನಾಗ ಸಾಟ ಶುರು ಮಲ್ಪುನಿ ಎನ್ನ ಪುದರ್ ಆಕ್ಚುಲಿ ರಾಡಿ ರಾಡಿ ಅಂಚಾಲ್ ಸ್ವಾಡಿಂದ ಎತ್ತೀನಿ ಇಟ್ಟು ಇರ್ನ ಪುದರ್ ಎಂಜಿನ ಎನ್ನ ಪುದರ್ ವೀಣಾ ಇರ್ನ ಪುದರ್ ವೀಣ ಇರ್ ಆ ಲೆತ್ತನೆ ಧರ್ಮಗ ಅಂಜ ವಾಪರ್ ಅವೆಂಚ ಲೆಪ್ಪಗೆ ಸೀನಾ ಆತಿ ಬಕ ಮುಲ್ಪ ಮುಲ್ಪ ಕೆಲವೇರ್ನ ಪುದರ್ ಪುರ ಎತ್ತಂದಾಂಡ ಕೆಲವೇರು ಸೈತ್ಯ ಬೋಪೇರು ಅಂದ ಒಂಜಿ ನಿಮಿಷ ಓ ಅರ್ನ ಪುದರ್ ಲೆಪ್ಪು ಸಾಮ್ದಾಸ್ ಸಾಮ್ದಾಸ್ಗೆ ರಾಮದಾಸ್ ಪುದರ್ ಸಾಮ್ದಾಸ್ ಕೊಡ್ಸಿ ಅಲ್ನ ಅಲ್ನ ಸೈತರ ಉಳ್ಳಲ್ಲ ಜೀವಡುಳ್ಳಲ್ಲ ಸೈತರ ಪುದರ್ ಚೈತ್ರ ಲೆಪ್ಪುನಿ ಸೈತರ ಮಾತ್ರ ಓ ಅರ್ನ ಮಾತ್ರ ಪುದರ್ ಸರಿ ಪನ್ಪಲಾಲ್ ಅಂದ ಮನೆಗೆ ಸಸಿರಾಜ್ ಸಸಿರಾಜ್ ಪಂಡ ಸಾ ಉಂಡತ ಅರ್ನ ಊರ್ದ ಪುದರ್ ಬಂದು ಸೇರ್ನಂದಾಂಡ ಆರ್ಲ ಸೈಪೇರು ಸಸಿರಾಜ್ ಸಾವೂರ್ ಸಸಿರಾಜ್ ಸಾವೂರ್ ಹತ್ತು ಬಾರೈಜಿ ಸಸಿರಾಜ್ ಕಾವೂರು ಬಾರೈದಿ ಸಾವೂರು ಅಪ್ಪ ಸಾವೂರ್ ಅಡ ಸಾವೂರು ಆಯ್ತು ಮಾಡಿ ಮಸ್ತ್ ಖುಷಿ ಆಯ್ತು ಸರಿ. ಈ ಸಂದರ್ಭ ನಿಖಿಲ್ ಒಂಜಿ ಫಸ್ಟ್ ಕ್ವಶನ್ ದಾದ ಪನ್ನಗ ನಿಕ್ಲಿಗೆ ಜೋಕುಲಾತನ ಯಬ್ಬಾ ಆಲು ಬುಲಿ ಪುಲ್ನ ಸೂಟ್ ಹೇ ಕರ್ಮ ಎಂಕ್ಲೆಗೆ ಜೋಕ್ಲಾತಿಜಿ ಹೌದಾನೆ ಜೋಕ್ಲಾ ಒಂದೇ ಪುರ ಕಾರಣ ಎಂಕ್ಲ ಸರ್ಕಾರ ಸರ್ಕಾರ ನಾನು ಸರ್ಕಾರ ಬಸ್ ಫ್ರೀ ಮಂತನತಿ ಮಲ್ ಬಸ್ ಕೇಪೋಯಿನ ಅತ್ತಂದೆ ಇಲ್ಲಾಗ ಬೈದಿನೇ ಇಜ್ಜಲ್ ರಾತ್ರಿ ಎಲ್ಲ ಬಸ್ ಜಪ್ಪುನಿ ಹೌದಾನೆ ರಾತ್ರಿ ಬಸ್ ಜಪ್ಪುನ್ ಪಂಡ ಕಾಂಡೆ ಸೀಟು ಪೂಜತಿ ರಪ್ಪ ಕುಳ್ಳೇರೆ ఒక ಪೂರ ಈ ಬ್ರೆಸ್ ಇಂದು ಪೂರ ಅಡಿಕ ಪೂರ ಪತಂದು ಒಪ್ಪಲಲ್ಲ ಓಕೆ ಇರೇಗ ಎಂಕ ಬ್ರೆಸ್ ಬೇತಿ ಇಲ್ಲಲ್ಲುಂಡು ಹೇಳ್ತೀನಿ ಉಣಿಯರ್ತಿನ ನೆರಕರೆ ಉಂಡತಿ ನೆರಕರೆ ಬೋಡಪ್ಪ ಅಪ್ಪೋ ಓಕೆ ಎಂಗ್ ಮಸ್ತ್ ಖುಷಿ ಆಂಡ್ ಅಂಚಾಂಡ ನಿಖಿಲಿಗೆ ಪೈಪೋಟಿ ಕೊರ್ರೆ ಟಕ್ಕರ್ ಕೊರ್ರೆ ನನಂಜಿ ಓಪನೆಂಟ್ ಕಪಲ್ ಏರ್ ಬಂದು ತೂಪನಂಚಿನ ಪಡ್ತು ಲೆಟ್ಸ್ ವೆಲ್ಕಮ್ ಸೆಕೆಂಡ್ ಕಪಲ್ ಆನ್ ಸ್ಟೇಜ್ ಪ್ಲೀಸ್ ಈ ಸರ್ತಿ ಬೇಗ ಬೈತಾರಿರು ಈ ಬೇಗ ಬೈತಾರ ಖಾಲಿ ಡ್ಯಾನ್ಸ್ ಟೈಮ್ ವೇಸ್ಟ್ ಮಾಡಿ ಪೋಚಾವೆ ಸರಿ ಟೈಮ್ ಉಂಡತ ಪನ್ಪೆ ಇತ್ತೆ ಪತ್ತೆಂಜಿನೈನಿ ಗಿರಿನ ವಿಲತ ಗಿರಿಸಾವಿಲು ಐಟ್ಲ ಗಿರಿಯುಲ್ಲೇರು ಓಡ ಇಜ್ಜಂದ್ರೆ ಪಾತ್ರ ಜಾಗ್ರತೆ ಒಂದ್ ಸೆಕೆಂಡ್ ಬಲೆ ಶುರುವಾ ಸುರು ಸುರು ಸುರುಟೊಂದು ಚೂಟ್ರೆ ಆಗಾಣತ ಮಲ್ಲಜ್ ಒಂದ್ ಸೆಕೆಂಡ್ ನೆರಿ ತೂಲೆ ನೆರಿ ತೋರವಣ್ಣಿ ದೇಂದೆ ಅವೇ ಕೆಕ್ಕಲ್ ಎತ್ತು ನೇರಿಂಡು ತೂಯೆ ಓ ಪೊಂಜವೆ ಅವಿನ್ ಮತ್ತೆ ಇಲ್ಲಡ್ ತೂದು ಬರಡು ಟಿವಿಡ್ ಪೋಪುಂಡು ಟಿವಿಡ್ పోనుడా కట్ మల్పులే ಶನಿಕ್ ಸೆಟಲ್ಪು ಓ ರಾಮ ದೇವರೇ ಬತ್ತಿನ ಬೆಟ್ಟಿಗೆ ಸನಿ ಏರಿ ರಮ್ಯ ಸನಿ ನೇ ಪೊಂಜವೆ ಎನ್ನ ಬೊಡಿದಿಗೆ ಸಾತ ಪ್ರಾಬ್ಲಮ್ ಉಂಡು ಅವು ಮಣಿಕಡ ಪಣ್ಣಿ ಸನಿಕ್ ಕಟ್ಟು ಮಲ್ಪು ಮಣಿಕ್ ನೆಟ್ಲ ಬತ್ತೆ ಇದು ಏರ್ಲ ಪಾತಿರೊಚ್ಚಿ ಮಸ್ತ್ ಕ್ವಶನ್ಸ್ ಕೇಂದ್ರಂಡು ಸೊ ಇತ ರಡ್ಡು ಜನ ಬೈದಾರೆ ಮಸ್ತ್ ಖುಷಿ ಆಂಡ್ ಓಕೆ ಇರ್ನ ಸ್ವೀಟ್ ನೇಮ್ ಪ್ಲೀಸ್ ಗೋಪು ಗೋಪ್ ಕೋಡ ಜಾರ ಜನ ಗೋಪು ಗೋಪಾಲ ಬಲ್ಲೆ ಗೋಪಾಲ್ ಗೋಪಾಲ್ ವಾವ್ ನೈಸ್ ನೇಮ್ ఈయనే ఏరియా నా ఏరియా పెద్దముల్లాలి పొన్ను పెద్దముల్లాలి ನಾಯಿ ಅತ್ತ ನೈಸ್ ಬನ್ನಿ నైస్ ಎಡ್ಡೆ ಪುದಾರನ್ నైస్ ఓకే ಇರ್ನ ಸ್ವೀಟ್ ನೇಮ್ ಪ್ಲೀಸ್ ఎన్న స్వీట్ నేమ్ హరికృప ಹರಿಕೃಪಾ ಓಕೆ ಹರಿಕೃಪಾ ರಡ್ಡು ಪುದಾರುಂಡು ಅಂದಂದು. ಕೃಪಾ ಓಕೆ ನಾರ್ಮಲಿ ದೀಪರು ಹರಿರಾಯ ಬತ್ತನಿ ಪುದಾರ್ಡು హరి అన్న అమ్మేర్న పండ అమ్మేర్న పుదారి హరినాథి అమ్మేర్ కొంచెం ఆశ ఎత్తుని ఆర పుదారిని ఎన్నడు జాయింట్ మల్పొందు అంటే ఆరున అరిగింది ఎత్తది ఎన్నడు పాటిని హరికృప ಸರೀಸೃಪ ಇಂಜಿನೇ ಸರೀಸೃಪ ಇಂಜಿನ ಸರಿಸಿರಪ್ಪ ಇಂಜಿನ ಅಂದು నువ్వు ಉಚ್ಚಂದು ಕಂದೊಡಿಯ ಪೆರ್ಮರಿಯ ಒಳ್ಳೆದಲ್ಲ ಕಥ గోపు యావ్ నెర్ద ఆ పొంజన నావ్ అరే ఉదాహరణ కొరకు నానమ్మనే
ಪೆಟ್ ಬಂದು ಸರಿ ಗೊಬ್ಬರ ಬೈದಿನ ಅದೇ ಅಂಚಂಡ ನೆಕ್ಸ್ಟ್ ಪ್ರಶ್ನೆ ನಿಕ್ಲೆ ದಾದ ಪಂಡ ಜೋಕುಲ ಆತಂಡೆ ನಂಕ ನಂಕ್ ಬಂದ ನಂಕ ಅವು ಲತ್ತು ನಮ್ಮ ಬುಲೆದು ಲತ್ತವು ಅಲಗಿತ್ತೆ ಮೂಜಿ ತಿಂಗಳು ನಿಂಗೆ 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 ನಿಕ್ಕಿ ಪಂಡಿ ಬೊಕ್ಕ ನೆನಪ ಇನ್ನ ಕಕ್ಕೆರೆ ಅವು ನೆನಪಾಪ ಜಯಪೇಪ ಅಂತ ಎನಿವೇಸ್ ಕಂಗ್ರಾಚುಲೇಷನ್ಸ್ ಮಸ್ತ್ ಖುಷಿ ಅಂಡ್ ಥ್ಯಾಂಕ್ ಯು ಓಕೆ ಇತ್ತೆ ಅಂಚಂಡ ನೆಕ್ಸ್ಟ್ ಕ್ಯೂರಿಯಾಸಿಟಿ ಉಪ್ನ ಕ್ವಶನ್ಸ್ ದಾದ ಪಂಡ 3 ಮಂತ್ಸ್ ಬಂಡರತೆ ನೆಕ್ಸ್ಟ್ ನಿಕ್ಲೆ ಪುಟ್ಟನ ಬಾಲೆಗೆ ದಾದ ಪುದರ್ ದೀಪಾರ ಅವು ದಾದ ಗೊತ್ತಿನ ಐತೆ ಎನ್ನ ಪುದರ್ ಗೋಪಾಲ್ದ ಸುರುತ ಗೋದೆಪ್ಪುನ್ ಬಲ್ನ ಕೃಪ ತಕ್ರ ದೆಪ್ಪುನ್ ಗೋಕ್ರಿ ಐದು ನಿಕ್ಲೆ ಗೋಂಕುರು ಕಪ್ಪೆದಿ ಒಲ್ಲೆತ ಏ ಇಂಜಿನೆ ಇಂಜಿನ ಕೊಚ್ಚಿ ಪಂಜಿನಾಲತ್ತ ಅಂಚನೆ ಮಲ್ಪಡ ಒಳಗೆ ಚೆನ್ನ ಸಂಜಿಗೆ ಯಬ್ಬ ಅಂದು ಸಂಜೆ ಅವು ಪಂಜೆ ಅವು ಇರು ಗೋಂಕರ್ ಕಪ್ಪೆ ಬಂದ್ರೆ ಎಂಬಲ್ಲ ಬಂಗಿರ್ದ ಕಪ್ಪೆ ಪುಣ್ಣ ಬಾಳೆ ಎನ್ನ ಬೋಡೆ ದಿಮಿನ ಮಕ್ಕಳ ಮಾತ್ರ ಜಾಗ್ರತೆ ಗೋಪಾಲ ಐಕೆ ಬೈದ್ದೀನಿ ಸೋಪಯರ್ನಿ ಬೈದ್ದೀನಿ ಗೋಪಾಲ ಪಣ್ಣಿ ಇರಕು ಸೋಪಾಲ ಅಂದ್ ಕೇಂಡ ಮನಿ ಪನ್ನೆ ಕೊಲ್ಲು ಕಿರಿಕಿರಿ ಅನ್ಪೋಚಿ ಸಾವ್ ಸಾವ್ ಸತ್ಯ ಎಂಕ ಆಪುಜಿ ಯಾಂಪೋಪೆ ಎಂಕ ಸಾವು ಏರ್ನ ಸಾವಿಯೇ ಎಂಕ ನೋಡು ಯಾರು ಕಾಪಣಕ್ಕೆ ಏರ ಸಾವಿಯರ್ನಿ ನೇ ಓ ಪೊಂಜವೆ ಅಡೆ ಪೊಲ್ಲಿ ಒಂದ್ ಸೆಕೆಂಡ್ ಒಂಜಿ ಕ್ಯಾರೆಕ್ಟರ್ ಇಂಚಿ ಬಣ್ಣಗ ಕುಡೊಂಜಿ ಕ್ಯಾರೆಕ್ಟರ್ ಅಂಚಿ ಬೋಡು ಪಂತಿಜಾರ ಪೊಣ್ಣಾಗ ಎಂಕ ಅವಡು ಸಾವಿಯರ್ನ ಆವತ್ತ ಆ ಒಂದು ಪಣ್ಣಿನಿ ಆವ ಆ ಉಂಡಾವು ಉಂಡಾವು ಇತೆ ಏರ್ಲ ನರುಟು ಬಾಯ್ಪಾಡೊಚ್ಚಿ ಓಕೆಪ್ಪ ಅಡುಕು ಸಾಯ್ ಸಾಡೊಚ್ಚಿ ಇದ ನಡುಟಿ ಏರ್ ಸಾಯಿ ಏರ್ ಪಾಡ್ ನಾಡು ಎಂಕ ಸಾಯರ್ ಪಾಡ್ ನಾಡು ಏ ಸಾಯಪ್ಪ ಬನ್ನಿ ಆಯ್ ಪಣ್ಣತ್ತು ನಡುಕು ಬಾಯಿ ಪಾಡೊಚ್ಚು ಬನ್ನಿ ಅಲ್ಲ ಬಾಯ್ ಸಾಯತ್ ಓಕೆ ಕೂಲ್ ಕೂಲ್ ನೆಕ್ಸ್ಟ್ ಪ್ರಶ್ನೆ ಅಂಚಿ ಪೋಯಿ ಇತೆ ಮಾರ್ಕ್ಸ್ ಕೌಂಟ್ ಆಪುಂಡು ತಕ್ಲಿಗಪ್ಪ ಸರಂಗಮಿತ್ತ ಬಾಡ್ಯಾ ಕ್ಯಾಮರಾ ಅಂಚಿಜ್ಜ ಒಂಚೂರು ತಾಳ್ಬೇಡು ಉಪ್ಪಲೆ ಅಕ್ಲೆ ಕ್ವಶನ್ ನೆಕ್ಸ್ಟ್ ನಿಕ್ಲೆ ರೆಡಿ ಆಲೆ ಓಕೆ ಫಸ್ಟ್ ಕ್ವಶನ್ ದಾದಂದು ಬಂದಾಗ ನಿಕ್ಲಿಗೆ ಉಪ್ಪನ ಫಸ್ಟ್ ಕ್ವಶನ್ ರೆಡಿ ಆದ ಉಪ್ಪಲೆ ಈರ್ ಅರೆನ ಫಸ್ಟ್ ತೂನಗ ಇರೆಗ ಅರ್ಡ ದಾದ ತೂದು ಅರೆನ ಮದ್ಮೆ ಆಯ್ನಿ ಮಕ್ಕರ್ ಮಾತ್ರ ಜಾಗ್ರತೆ ಅತ್ತದ ಯಾನು ಕೋಡಿದ ಕನೆ ನಿನ್ನ ಪೈರ್ನ ಇದು ಎಂಜಕನಿ ಅಲ್ಲ ದಾದ ತೂತು ಮದ್ನೇನಿ ಅಲ್ಲ ಮಾತ ತೂಡುನ್ನೆ ಮದ್ನೇನಿ ಪಂಡ ಅಬತಾರ ಹಾ ಅಬತರ ಓಕೆ ಅಂಚಣ್ಣ ಈ ಅಬತರ ದಾದ ಮತ ಅಬತರ ತೂತಾರ ಅಲ್ಲ ಅಬತ್ತರ ದಾದ ಪಂಡ ಶೋಭ ಪಣ್ಣದ ಪ್ರಯೋಜನ ಇಜ್ಜಿ ಅಲ್ಲ ಫ್ಯಾಷನ್ ಶೋ ಎಡ್ಡೆತ್ತನು ಫ್ಯಾಷನ್ ಶೋ ಚೆನ್ನಲ್ಲ ಸೈತರನಲ್ಲ ಸ್ಯಾಸನ್ಸು ಅವಿನೇ ಶಾಸನ್ಸು ಅಲ್ಲಲ್ಲ ಚೈತ್ರನಲ್ಲ ಫ್ಯಾಷನ್ ಶೋ ಸ್ಯಾಸನ್ಸು ಸ್ಯಾನ್ ಸುಂಬು ಯಾನು ದುಂಬು ಸ್ಯಾನ್ ಸುಂಬು ಸೈತರ ಸಿರವು ಸಿಂಜ ಸೈತರ ಸೋಜಿನ ನಿಸಿಜ್ಜಿ ಚೈತ್ರ ತೋಜುನ ಹೆಜ್ಜಿಗೆ ಶುಂಠಿ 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 ಚೈತ್ರ ಕುಂಟಿ ಇಂದು ಚೈತ್ರ ತೊರಿಪಡ್ದು ಬಿರಾಡ್ದು ಫ್ಯಾಷನ್ ಶೋಡು ಚೈತ್ರ ಮಾತ್ರ ಫಸ್ಟ್ ಬರ್ತೀನಿ ಫ್ಯಾಷನ್ ಶೋ ತಗೊಳ್ಳು ಪಂಡೇರು ಪಂಜಿನ ಪಂಜೋಗು ಎಂಟ್ರಿ ಇಜ್ಜೇನು ಸರಿ ಅಂಚಣ್ಣ ಇತ್ತೆ ಇರ ಬ್ಯೂಟಿ ಇದು ಮದ್ಮೆ ಆಯ್ನತೆ ಓಕೆ ಬ್ಯೂಟಿ ಓಲ್ ಉಂಡು ಅವಡತ ಅವಳು ಎಣ್ಣೆ ಎದ್ರು ಸಕ್ಕರ್ ಸ್ವಲ್ಪ ಹೊಚ್ಚಿ ಸಕ್ಕರ್ ಸ್ವಲ್ಪ ಹೊಚ್ಚಿ ಮಕ್ಕರ್ ಮಲ್ಪೋಚಿ ಸರಿ ಮಕ್ಕರ್ ಬರ್ಚಿ ಓಕೆ ನಮ್ಮ ಕುಶಾಲ್ ಕೊನೆ ನೆಕ್ಸ್ಟ್ ಪ್ರಶ್ನೆ ನಿಕ್ಲೆಗ್ ಇತ್ತೆ ಈರ ಅರೆನ ಸುರು ತೂಯಿರ ಪೋನಗೆ ಈರೆಗಡ ದಾದ ಇಷ್ಟ ಆಯ್ನಿ ಡ್ಯಾನ್ಸ್ ಈರ ಡ್ಯಾನ್ಸರ್ ಮೇ ಡ್ಯಾನ್ಸರ್ ಇತ್ತೆ ಅಂತಪ್ಪ ಓ ಪೊನ್ನೆ ಮೂಲು ಡ್ಯಾನ್ಸ್ ಇಂಜಿನ ಅದೇ ಯಾನು ಕಾಂಪಿಟೇಷನ್ ಪ್ರೈಸ್ ಹಾಕದೆ ಗೊತ್ತುಂಡ ಕಾಂಪಿಟಿಷನ್ ಪ್ರೈಸ್ ಹಾಕದ ಸೆಕೆಂಡ್ ಪ್ರೈಸ್ ಐಟೆಂಕ್ ಎತ್ ಪಾರ್ಟಿಸಿಪೆಂಟ್ಸ್ ಇದ್ದೀರಿ ಎತ್ ಜನ ಇದ್ದೀರಿ ಅಡೇ ಜನ ರೆಡಿ ಜನ ಅಲ್ಲೇ ಫಸ್ಟ್ ಹೆಂಗ್ ಸೆಕೆಂಡ್ ರಡ್ಡು ಜನ ಉಪ್ಪುನಾಗ ಹೊರ್ತಿಗೆ ಸೆಕೆಂಡ್ ಕೊರ ಡ್ಯಾನ್ಸ್ ರೀ ನನ್ನ ಮಕ್ಕಳ ಒಬ್ಬ ಡ್ಯಾನ್ಸ್ ತುಪನ ಡ್ಯಾನ್ಸ್ ಬನ ಒಂದ್ ಸೆಕೆಂಡ್ ಒಂದ್ ಸೆಕೆಂಡ್ ಯಸ್ ಕಮ್ ಆನ್ ಟೇಕ್ ಅವತಾರ ಉಂತಾಯ್ನಿ ಆ ವಿಷಯ ಒಂಚೂರು ಪೋಡಿದಲ್ಲ ಓಡೆ ಮುಟ್ಟ ಮಾಸ್ಕ್ ಪಾರ್ದು ತಿರ್ಗೊಂದಿತ್ತೀನಿ ಗೋಡೆ ಮುಟ್ಟ ಮಾಸ್ಕ್ ಮಾಡ್ತಿರ್ಕೊಂಡಿತ್ತಲ್ಲ ಇಜ್ಜಿ ಇನಿ ಗಡ್ಡ ಮಿಸೇಜ್ ಜಾತಿ ಅಂಚಣ್ಣ ಹಿಂಗ್ ಮಸ್ತ್ ಖುಷಿ ಅಂಡಿ ನನ್ನ ಡ್ಯಾನ್ಸ್ ಇಂಪ್ರೆಸ್ ಆತೀನಿ ಆಕ್ಚುಲಿ ಡ್ಯಾನ್ಸ್ ಮಾತ್ರ ಯಾನ್ ಬೀಜದ ಅಡಿಗೆ ಬೀಜ ಕೊಯ್ಯಾರ ಬೈತೆ ಅಮ್ಮ ಹೊತ್ತು ಬಂಡೇರು ಪೊಣ್ಣು ತೋರ ಬೈದೇರಿಂದು ಅದು ಬಲ್ತೊಂದು ಮನಗ ಈ ತಬ್ಬರು ಹಾಕಿದಲೆ ಬೋತು ಯಾನು ಕೋಣದಲ್ಲಿ ತಬ್ಬರು
ಯಾವಿಯೇ ಸಾ ಕರ್ಮ ಏತ್ಗಿರಿ ಐನ್ ಈ ಜನ ಡ್ಯಾನ್ಸ್ ನಿಂತು ಏನ ಮದ್ವೆ ಆಯ್ನ ಓಕೆ ಅಂಚ ಇನ್ನ ತಬುರ್ಡು ಮದ್ವೆ ಆಯ್ನಪ್ಪಗ ಅತ್ತ ತಿಂಗಳ ಹಾಲ್ಡ್ ಮದ್ವೆ ಆಯ್ತು ಅಂದು ತಬುರ್ಡು ಮದ್ವೆ ಆಯ್ನ ಬೊಕ್ಕ ತಬುರೆ ಬತ್ತ ದಾರ ಮೈತೀನಿ ಎಂಚಿನ ಎಂಜಿನೆ ಅಂಚತ್ತು ಏನ್ ಪಂಡಿನ್ ಓಕೆ ಹಿಂಗ್ ಮಸ್ತ್ ಖುಷಿ ಆಣ ನೆಕ್ಸ್ಟ್ ಪ್ರಶ್ನೆ ಐತೆ ನಿಕ್ಲೆಗ್ ಅಕಲ್ ನೈಟ್ ಡ್ಯಾನ್ಸ್ ತುದು ಇಂಪ್ರೆಸ್ ಆತ್ರಿಗೆ ಅಂಚಿರನೆ ನಿಖಿಲ್ದ ದಾಲ ಉಂಡಾ ಎಂಕಲೆಟ್ ಮಸ್ತುಂಡು ಅಬ್ಬಾ ಆಯ್ತು ಉಳೆ ಪೋಂಡ ಉಳೆ ಏತುಂಡೈತು ಅಲ್ಲಿ ಪದ್ಯ ಬಂದ್ಬಿಟ್ಟು ಸರ್ ಸಿಂಗರ್ ಸಿಂಗರ್ ವಾಟ್ ಎ ಟ್ಯಾಲೆಂಟ್ ಇತ್ತೆ ಸಿಂಗರ್ ಇರು ಸಿಂಗರ್ ಅಂಚನ ಒಂಜಿ ಪದ್ಯ ಬರೋಡಿ ಸರಿ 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 ಪಂಪ ಪಂಪ ನಿಕ್ಲೆಲ್ಲ ಪತ್ರ ಬಲ್ಲಿತೆ ಇದು ರೆಡಿ ಆತೆ ಇದು ಪತ್ತೆಂಚೆ ನಂಗಲ್ ನಿಕ್ಲೆ ಬಾಸ್ ಅರ್ಥ ಅಪ್ಪ ಮಾರ ಎಕ್ಕಡೆ ದಿನ ಪನೊಂದಲ್ಲ ನರೋಟ್ ಪಾತ್ರ వచ్చింది ಏಸಲ ಪನ್ಪಿನೇರೆಗ್ ಏನ್ ಬಲ್ಲೆ ಸಾನೆ ಸೊನ್ನೆ ಸೊನ್ನೆ ಇನ್ನ ಸೆನಸಂಕ್ ಸೆರಿಯಂದೆ ಸೋವಾ ಸೋವಾ ಸೆನಸಂಕ್ ಸೆರಿಯಂದೆ ಸೋವಾ ಐದು ಪಕ್ಕ ಕುಡೊಂಜಿ ಪದ್ಯ ಉಂಡಲ್ ಅವು ಸುಸ್ತಪ್ಪ ಸುಸ್ತಪ್ಪ ಸೋಣ್ ಸರಿ ಸುಸ್ತಪ್ಪ ಸಾಳನ್ನನ್ ಸೋಡನ್ ಸುಸ್ತಪ್ಪ పోచి ಎಂಜಿನೆ ಬಕ್ಕ ఓకే ఈ రావులే ఉంతాలే ఇంట్లోకి చూస్తాం ಇಲ್ಲ ಇಲ್ಲಲ್ಲಿ ಕೆಲವು ಪುರ ಪದ್ಯ ಒಪ್ಪುಂಡು అందే ಆನೆ ಅನ್ನ ಕೊಂಚ ಪದ್ಯ ಉಂಡು ಸೋಡಗನ ಸೋಲಿ ಸುಂಗಿತ್ತ ಸೋಡವ್ವ ಸಂಗಿ ಸೋಡಗನ ಸೋಲಿ ಸುಂಗಿತ್ತ ಪಯ್ಯನಗ ಬೇತೇನೆ ಸೋಲು ಸೋಲು ಎನ್ನ ಸೋಲೆ ಸೋಲೆನ್ನ ಸೋಲು ಜವಾದು ಸೋಲು ಅಲ್ಲ ಜವಾದು ಸೋಲು ಎನ್ನ ಆಂಡ್ దాల బేజర్ మంతోని వచ్చి సో ఇంక రెడ్ కపుల్స్ నతుదు మస్త్ ఇష్టాండ్ ఇరితే సింగర్ పండర్ ఇన ఫ్యామిలీ పూరా సింగర్సే ಸಿಂಗರ್ಸ್ ಸಪ್ಪೆ ಶಾಸ್ತ್ರೀಯ ಸಮ್ಯ ಕರ್ನಾಟಕ ಅಪ್ಪೆ ಶಾಸ್ತ್ರೀಯ ಅಮ್ಮಿರ್ ಕರ್ನಾಟಕ ಅಂಚ ಓಕೆ ಓಕೆ ಇನ್ನ ಅಮ್ಮನ ಪುದರ್ ಸಮತ ಅಪ್ಪೆ ಸಮ್ಮತ ಒಂದು ಸಮಯ ಜಂದ ಮಮತ ಮಮತ ಮಮ್ಮತ್ತ ಓಕೆ ಎಡ್ಡ ಪುದರ್ ಪಪ್ಪನ ಪುದರ್ ಎಂಜ ಪಪ್ಪನ ಪುದರ್ ಪಪ್ಪನ? ಬರ್ಚಿ ಪಪ್ಪನ ಯಾನೆ ಪನ್ಪೆ ಪಲ್ಲೆ ಪಪ್ಪನ ಪುತ್ರ ಕೃಷ್ಣ అయిన ఆరు పంతు నెడ్డెత్తి ಒಚ್ಚೊಚ್ಚವಿನಿ ಆನೆ ಬಂಡೆಡ್ಡೆ ಓಕೆ ಇಂಕ ರೆಡ್ ಕಪಲ್ಸ್ ನತುದು ಮಸ್ತ್ ಇಷ್ಟಾಂಡ್ ಇಡೆಗ್ ನಮ್ಮ ಫಸ್ಟ್ ರೌಂಡ್ ಅನ್ನು ಮುಗಿತೊಂದಿಲ್ಲ ಅಂಡ್ ನೆಕ್ಸ್ಟ್ ಕಮಿಂಗ್ ಸೆಕೆಂಡ್ ರೌಂಡ್ ನಮ್ಮ ಸೆಕೆಂಡ್ ರೌಂಡ್ నుంచి పోయేదే ಸೆಕೆಂಡ್ ರೂಪಾಯಿ ಓಟೆ ಪೋಪಿ ಓಟೆ ಪೋಪಿನಿ ಮೂಲೆ ಆಪಿನಿ ಅವಳ ಮೂಲೆನಾ ಮೂಲೆ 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 ಸಕ್ಕ ಸೂಲೆ ಅಮ್ಮ ದೇವ ಮೂಲೆ ಮೂಲೆ ಮುಳು ಇದು ಎಂಕದು ಆವಡು ಯಾವ ಹಾಲು ಮೂಲೆ ಬಣ್ಣಿ ಮೂಲೆ ಮೂಲೆ ಬಂಡಿನಿ ಮೂಲೆ ಮೂಲೆ మూలేగి ಸಾತ ಪ್ರಾಬ್ಲಮ್ ಉಂಡು ಮಾರೆ ಸರಿ ಸರಿ ಓಕೆ ಪ್ಲೀಸ್ ಇಂಕ ಕಷ್ಟ ಆಪುಂಡು ಸೇರ್ಲ ಪಾತೆ వచ్చి ಓಕೆ ಅಂಚಾಂಡ ಇತ ಸೆಕೆಂಡ್ ರೌಂಡ್ నుంచి పోయి ಇತ ದಾದ ಬನ್ನಗ ಪಿರೌಡ್ ನಿಕಲ ಒಂಜಿ ವರ್ಡಿಂಗ್ಸ್ ಬೂರ್ನು ಐನ ಏರಾಣಲ ಪನೋಡು ಓಕೆ ಇತ ರಡ್ಡ್ ಜಂಟಿಗೆ ಏರ್ ತಿರುಗುದುಂತುವಾರ್ ತಿರುಗುಂತಾರೆ ಯಾನ್ ಇರೆ ತಿರುಗುಂತಾರೆ ಇರೆ ಮುಖ ಅಭಿನಯ ಮಂತು ತುಪಾಡು ಓಕೆ ಇಂಚ ಬಲೆ ಯುವರ್ ಟೈಮ್ ಸ್ಟಾರ್ಟ್ಸ್ ನೌ ಸಿಂಚನ್ ಹಾ సరి సరితులా సరితులా అతుపె కరెక్ట్ మంత్ తో జావ సరితులా అన్న అంద అన్న జాండా ಅಂದೆ ಜಾಯ್ತು సరితులా సరితులా ఎంటినే సరి ఓకే కరెక్ట్ తులా ಗೊತ್ತಾನೆ ఏంజా ಬೂಟ್ ಪಾಲಿಸ್ ಸೂಪರ್ ಸರಿ ರೈಟ್ ಬಸ್ ಖುಷಿ ಅಂಡ್ ರಪ್ಪ ಬಂಡರ್ ಅಂಡ್ ನೆಕ್ಸ್ಟ್ ಪದ ನಿಕ್ಲೆಟ್ ಏರ್ ತಿರುಗುದುಂತುವಾರ್ ಸೇರಿ ಮೇರು ಸಾನ್ ಸೊಂಬು ಹಾಲು ದುಂಬು ಸೊಂಬು ಓಕೆ ಅಂಚಂಡ ರೆಡಿ ಅದೇ ಯುವರ್ ಟೈಮ್ ಸ್ಟಾರ್ಟ್ಸ್ ನೌ ಶಶಿರಾಜ್ ಎಂಚಿನ ನೇಲ ಬುಡ್ ಪೂಜಾರ ಮಾರ್ರೆ ಅಂಜತ್ ಓಕೆ ಶಶಿರಾಜ್ ಆಟೋ ಬಸ್ ಕಾಸು ಕೊಡ್ರಪ್ಪ ಅಂತಾರೆ ಕಂದೆ ಸತ್ತ ಶಶಿರಾಜ್ ಇಲ್ಲು ಕಟ್ಟೋದು ಕೊಡ್ಪೀರ ಶಶಿರಾಜ್ ದಾದೆ ಶಶಿರಾಜ್ ನಿಕ್ಕೆ ಲವ್ ಲೆಟರ್ ಬರ್ತೇನಾ ಇರೇಗ ಮರ್ಲೆ ಗರ್ಕ ಯಾವು ಶಶಿರಾಜ್ ಸ್ಕ್ರಿಪ್ಟ್ ನೆಮ್ಮದಿ ಇಲ್ಲಿ ನೆಮ್ಮದಿ ಅಪಾರ್ಟ್ಮೆಂಟ್ ಈ ಕಾನ್ಸೆಪ್ಟ್ ಪೊಂಜೋ ಮಾರ ಇದು ಮಸ್ತ್ ಖುಷಿ ಅಂಡ್ ರೆಡ್ ಜಲ್ಲ ಪೈ ಪೋಟಿಡ್ ರೆಡ್ ಆನ್ಸರ್ ಕರೆಕ್ಟ್ ಅದು ಬಂತಾರೆ ನೆಕ್ಸ್ಟ್ ರೌಂಡ್ ನಿಕ್ಲೆಟ್ ಏರುಂತವಾರ್ ಇತ್ತ ತಿರುಗಿದಾರು ಅಂತ ಇರಂತಾರೆ ಎಸ್ ಬಲೆ ಯಾನೆ ಟೈಮ್ ಸ್ಟಾರ್ಟ್ಸ್ ನೌ ಹೌದಾದ ಓದರ್ ಗೊತ್ತೊಂದೇ ಗೊತ್ತ ಜಾವು ಕರೆಕ್ಟ್ ತುಲೆ ಇತ್ತ ಹಿರೇಗೆ
ಕರೆಕ್ಟ್ ತುಲೆ ನೇ ಎಂಚಿನ ಸಾರಿ ಪಣ ಮರೈತಿ ಅರ್ಥ ಆಪ್ಜಿ ಮಾರ ಸಾವು ಕತ್ತೇರಿ ಸಾನೆ ಕತ್ತೇರಿ ಸಾರ ಈಗ ಅಮ್ಮೆ ಸಾವು ಕಾರಂಗಿಲ್ಲ ಬೆಳ್ಳಿ ಕಾಲುಂಗುರ ಶ್ರೀಮತಿಗೆ ಸುಂದರ ನೆಕ್ಸ್ಟ್ ಕಾನ್ಸೆಪ್ಟ್ ಮೂಲಿಪಡವೆ ಬೋಡಪು ಓಕೆ ಖುಷಿ ಅಂಡ್ ಇತ ನೆಕ್ಸ್ಟ್ ನಿಕ್ಲೆಗ್ ಒಂದು ಲಾಸ್ಟ್ ಕ್ವೆಶ್ಚನ್ ಆದಿಪ್ಪುಂಡು ಒಂಜೊಳ್ಳೆ ಪಂಡರ್ನ ಮ್ಯಾಚ್ ಟೈ ಆಪುಂಡು ಪಂಡಿಜರ್ನ ನಿಖಿಲ್ ಸೋಪರ್ ಈಗಿನ ಸೋಪೇರು ನಿಖಿಲ್ ಇತ್ತೆ ಏರು ಇರದೆ ಓಕೆ ಯುವರ್ ಟೈಮ್ ಸ್ಟಾರ್ಟ್ಸ್ ನೌ ಇಬಿ ಗಟ್ಟಿ ಜನಕ ನಾಲ್ ಸಾರ ಓಕೆ ಮೂರು ಸಾರ ಬಂದ ದಾದ ಅಳ್ಪುನಿ ನಿಕ್ಕ ದಾಲಜ್ಜಿ ನೀ ಕಾಲಿಂದ ಪೇ ಪಾತಿರು ಸ್ವಲ್ಪ ಟೈಮ್ ಪೋಪುಂಡು 4 ಜನಕ್ಕೆ 2 ಸಾರ ನೀನೇ ಮಾತೆರೆಗಳ 4 ಸಾರ ಕೊರೆಸುವ ಟೈಮ್ ಪೋಂದುಂಡು ಟೈಮ್ ಪೋಂದುಂಡು 4 ಲಾಸ್ಟ್ 10 ಸೆಕೆಂಡ್ಸ್ ಬಾಕಿಂಡು ಏರ್ ಎಂಜ ಸಾವ್ಯ ಗೇಮ್ ಇಡಗೆ ಎಂಡ್ ಆತುಂಡು ಎಂಚಿನೇ ಸೀರಿ ಸೂರ್ಲ ಸರ್ತಾಪುಜಿ ಒಂಚೂರ್ಲ ಅರ್ತಾಪುಜಿ ಈಸೋರಿ ಸಮುದ್ರ ದಂಡೆ ಸತ್ತು ಸೀಸೋರ್ ಸಸ್ಮನ್ ಸುಂದರ್ ಸುಂದರ್ ಏರವು ಯಾನ್ ಲಕ್ಷ್ಮಣ ಸುಂದರ್ ಲಕ್ಷ್ಮಣ ಅನ್ನಕ್ಕೆ ರಡ್ಡು ಬುದರ್ ಇನ್ನೇ ಗೊತ್ತಾಯ್ನಿ ಲಕ್ಷ್ಮಣ ಸುಂದರ್ ಸೀಸೋರ್ V4 ರೈಟ್ ಆನ್ಸರ್ ಸೋಪೇರ್ದು ಕ್ಲೀನ್ ಗೊತ್ತಿತ್ತು ಕೋಡೆ ಪ್ರಾಕ್ಟೀಸ್ ಸೋತಿಗೆರಿ ಓಕೆ ಇಂಗ್ ಮಸ್ತ್ ಖುಷಿ ಅಂಡ್ ಇತ ನಿಖಿಲ್ ಸೋತರ ನಿಖಿಲ್ ಗೆಂದರ್ ಬಂದು ಏರ್ಲ ಬೇಜಾರ್ ಏರ್ ಸೋತಿನೇ ರೀ ಸೋತಿನಿ ಅತ್ತೊಬ್ಬ ಇಂಚರಿ ಇನ್ ಜನರಲ್ ಬನ್ನಿ ಏರ್ಲ ಬೇಜಾರ್ ಮನ್ಪುಚ್ಚಿ ಸೋಲೆ ಗೆಲುವಿನ ಸೋಪನ ಬನ್ಬಿನ ಪಾತ್ರಕ್ಕೆಯಿಂದ ಮುಗ್ಗಿನ ಮುಲ್ತೋರ ಪೋಪಣ ಓಕೆ ಏನು ಪ್ರೊಸೀಜರ್ ಉಂಡತೆ ಎಂಡ್ ಮನ್ಮನಕ ವೀಕ್ಷಕರೇ ನಿಖಿಲ್ ಮಾತೆಲ್ಲ ಒಂಜಿ ಪೊರ್ಲುದ ಪ್ಯೂರ್ ಫ್ಯಾಮಿಲಿ ಕಾರ್ಯಕ್ರಮವನ್ನು ತುಯರು ಕುಡೋರ ನನ್ನರ ಬರ್ಪೆ ಅಡೆ ಮುಟಗ್ ಸೋಲ್ಮೇಲು ದಾದ ನಿನ್ನ ಅವಸ್ಥದ ಒಂಜಿ ಆಂಕರಿಂಗ್ ಪಂಡ ಎಂಚೆ ಪೋಡು ಮೋನಿಡ ತೆಲಿಕೆ ಪೋಡು ತುಲ ಎಂಗ್ಲ ಕಣ್ಣ ಮಧ್ಯೆ ಈತ ಕಂಟನು ಬೊಕ ಒಟ್ಟಾಪ ಯಕಾರ್ಚ ತೂಂದುಲೆ ಬ್ಯಾರಿ ಬೆಚ್ಚಲಕ ಪಾತ ದಾದ ನಿನ್ನ ಅವಸ್ಥದ ಪಂಡ ನಿಖಿಲಿಡೆ ಬರ್ಪಾರು ಕಣ್ಣರಿ ಬಡಿದಿ ಮಸ್ತ್ ಜನ ಬರ್ಪುನ ತೂತೆ ಮುಲ್ ಪೆಟ್ಟು ಮನ್ಪೇರು ಲಡೈ ಮನ್ಪೇರು ಗೊಬ್ಬರು ಬೊಕ ಖುಷಿಟ ಪೇರ ಬೋಪೇರು ಅಂಡ ಆ ಭಾಗ್ಯ ಎಂಕಿ ಇಚ್ಚ ತಂಗ್ ಬೇಜಾರ್ ಆತೆ ಗೊತ್ತನ್ ಬಾಲೆ ನಿಕ್ ಮದ್ಮೆ ಆತಿ ಜತ ಮದ್ಮೆ ಆತಂಡು ಅಂಡ ನನ್ನ ಒಂಜಿ ತಿಂಗಳು ಡೈವರ್ಸ್ ಲಾಪುಂಡು మరి ಒಂಜಿ ತಿಂಗಳು ಡೈವರ್ಸ್ ದಯಗ್ ಅಂದು ಪಂಡ ಯಾನು ಟಿವಿ ಚಾನೆಲ್ ವರ್ಕ್ ಮನ್ಪುನತೆ ಆಂಕರಿಂಗ್ ಮಂದದು ನ್ಯೂಸ್ ರಿಪೋರ್ಟ್ ಪೂರ ಆದ ಪೋನಾಗ ಮಸ್ತ್ ಲೇಟ್ ಆಪುಂಡು ಯಾನೇನ ಕಣ್ಣನಿಗೆ ಟೈಮ್ ಕೊರ್ಪುಚ್ಚಿ ಬಂದು ಅರೆಂಡ ಡೈವರ್ಸ್ಲಕ್ಕೆ ಏನೊಂದುಲ್ಲೆ ಅಲ್ಲ ಬೇಜಾರು ಒಬ್ಬಜ್ ಬಾಲೆ ನಮ್ಮಿನಕ್ಲೆ ದೇವರಿ ಏಪಲ ಕೈ ಬಿಡ್ಬಿದ್ದೀರಿ ತುಲ ಎತ್ತೋ ಡೈವರ್ಸ್ ಆಯ್ನವು ಪಿದೇರ್ಬೋದು ಒಟ್ಟ ತುಲ್ಲೇರಿ ನಮ್ಮುಂಡ ಆ ದೇವರಿ ಏಪಲ ಕೈ ಬಿಡ್ಬಿದ್ದೀರಿ ಅಪ್ಪ ಏರ ಬಾಲೆ ಕಾಲ್ ಕಂಡ ನೀನು ಲೌಡ್ ಸ್ಪೀಕರ್ ತಿಲ್ಲ ಯಾನಾಗ ಚೂರು ಬುದ್ಧಿ ಬಂದ್ಪಾನೆ ಇಲ್ಲ ವೀಣಾ ಯಾನಿನ್ನ ತಪ್ಪೆನ್ನಿಗಿತ್ತೆ ಈ ಡ್ಯೂಟಿ ಬಂದಾಗ ಲೇಟ್ ಆಪುನು ದಾದ ನೀ ತಪ್ಪು ಸಾಧಿಗೆ ಬೋದಲ್ಲ ನಿನ್ನೆ ಬಟ್ ಇನಿ ನಿನ್ನ ಪ್ರೋಗ್ರಾಮ್ ತುನ ಗೊತ್ತಾನು ಪುಡದ ಪೋಪ್ನ ಸಂಸಾರನು ಒಂಜಿ ಮಲ್ಪುಡ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲ ಅಂದ್ ಐಕೆ ಈ ಮಲ್ಪುಡ ಏನ ಬೇಲೆ ಒಂಜಿ ಏನ್ ಬೇಲೆ ಬಿಡೋಡೆ ಅಂಚತ್ತಿಯ ಈ ಬ್ಯಾಗಿನ ಬತ್ತದು ಸೀದಾ ನಮ್ಮ ಇಲ್ಲಡೆ ಬಲ ಯಾ ಪಂಡಿಜನ ಬಾಲೆ ನಮ್ಮಿನಕ್ಲೆ ದೇವರಿ ಏಪಲ ಪ್ಲೇಡ್ ಪಂಡಿಜರ ತುಲ ನಿಕ್ಲು ಒಟ್ಟಾಯ್ತಾರಿತ್ತ ಅಂದು ಹಿಂಗೆ ಮಸ್ತ್ ಖುಷಿ ಅಂಡ್ ನಿಕ್ಲೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಂತಲ್ಲಿ ಹಿಂಗೆ ಮಸ್ತ್ ಖುಷಿ ಅಂಡ್ ಎಂಗ್ಲ ಚಾನಲ್ ಒಂಜಿ ಪ್ರೊಸೀಜರ್ ಉಂಡು ಬತ್ತಿನ ಫ್ಯಾಮಿಲಿ ಒಟ್ಟಿಗೆ ಒಂಜಿ ಪೊರ್ಲುದ ಸೆಲ್ಫಿ ತೆಪ್ಪುನು ಮಾತೆಲ್ಲ ಒಟ್ಟಾರೆ ನಮ್ಮ ಒಂದು ಸೆಲ್ಫಿ ತೆಪ್ಪು ಸಿತ್ತಂಡ ಸೂರ್ ಫ್ಯಾಮಿಲಿ ಯಾರ್ಯಾವು ಎಂಚಿನ ಸ್ಯೂರ್ ಫ್ಯಾಮಿಲಿಯ ಈ ಸೆಲ್ಫಿ ತಪ್ಪಿ ಯಾಮನ್ ಬೇ ಇತ್ತೇಣ ನನ್ನ ಪ್ಯೂರ್ ಫ್ಯಾಮಿಲಿ ಜೇನಿನ ಗೂಡು ನಾವೆಲ್ಲ ಬೇರೆ ಯಾರು ಜೇನಿಲ್ಲ. ಎಸ್ ನಮ್ಮ ಕಾರ್ ಡೆಕೋರ್ ಹರಿಣಿ ಇವಂಜಿ ತಂಡ ಬನ್ನಗ ಖಂಡಿತವಾದ್ಲ ಬೋರ್ಡ್ ಏಪಲ ಮಿತ್ತಿಡೆ ಪುಣ ಅಂದಲ್ಪಾತೆ ಅಂದತೆ ಸೊ ಇನ್ನಿಲ್ಲ ಅಂಚನೆ ಭರ್ಜರಿ ಆಯ್ನಂಚ ಒಂಜಿ ಬ್ಯೂಟಿಫುಲ್ ಪರ್ಫಾರ್ಮೆನ್ಸ್ ಕೊರಿಯರು ಮಾತರೆಲ್ಲ ತೆಲಿಪಾಯರೆ ಅಟ್ ಲಾಸ್ಟ್ ಒಂಜಿ ಎಡ್ಡ ಮೆಸೇಜ್ ಎಲ್ಲ ಕೊರಿಯರ್ ಅಂದು ಬನೋಲಿ ಸೊ ಇತ್ತೆ ಫಸ್ಟ್ ನಮ್ಮ ಜಡ್ಜಸ್ ಪಕ್ಕೇನ್ಗ ಶಶಿ ಸರ್ ಕಾರ್ ಡೆಕೋರ್ ಹರಿಣಿ ಬಾರಿಶೋಗದ ಕಾನ್ಸೆಪ್ಟ್ ಇರ್ನ ಲುಂಗಿ ಇಂಚಿನ ಪೇಪರ್ ಪೇಪರ್ ಸುತ್ತೊಂದಿನ ಅಡಿಗೆ ಪ್ರಿಂಟ ಅರೆ ಬೇಲೆ ಜತೆ ಇಲ್ಲಲ್ಲಿ ಪುಣ ಯಾರು ಬೆನ್ಪುನಿ ಪೇಪರ್ ಮತ್ತೆ ಒಟ್ಟು ಜಾಯಿಂಟ್ ಮಾಡ್ತದೆ ಅವೇ ಬೇಲೆ
ಏರೇರಿನ ದಾದಾದ ಕೋಲಗಟ್ಟ ಅರುಣ್ ಇದು ಇರ್ನ ರೆಕಾರ್ಡ್ ಅನ್ನಂದದು ವಿನಾಯಕ್ ರೆಕಾರ್ಡ್ ಬ್ರೇಕ್ ಮಾಡ್ತಾರ ಅಂದ ಏತ್ ಸಲ ಇದು ಪೊಂಜೋದ ರೋಲ್ ಮಾಡ್ಯಾರ ಪಬ್ಲಿಕ್ ಡಿಮಾಂಡ್ ಉಂಡಾರು ಪೊಂಜೋದನೇ ರೋಲ್ ಮಾಡೋದು ಅದೇ ಹರೀಶ್ ಬಿಡ್ಪೂಜಾರ್ ಸರ್ ಪ್ರತಿ ಕಾನ್ಸೆಪ್ಟ್ ಇಲ್ಲ ಪೊಂಜೋ ಮಲ್ತದ್ದು ಇದನ್ನ ಕ್ಯಾಟ್ ವಾಕ್ ಬಾರಿ ಶೋಕ್ ಆತದ ಐ ಕಾರಲ್ಲಿ ಫುಲ್ ಎಕಾರ್ಡಿಂಚಿ ಇನ್ವಾಲ್ವ್ಮೆಂಟ್ಗೋಸ್ಕರ ಅಲ್ಲಿ ಬೈತೇರು ಫುಲ್ ಯಾನ್ ಇನ್ವಾಲ್ವ್ ಅವಡು ಪನ್ನೊಂದು ಅಂಚಿಂಚಿ ಕ್ಯಾಟ್ ವಾಕ್ ಮಲ್ತೊಂತೇರು ಬ್ಯಾಕ್ ಸ್ಟೇಜ್ ಪ್ರಾಕ್ಟೀಸ್ ಈ ಬಿಲ್ಡಿಂಗ್ ಹಿಡಿದು ಬಿದ್ದಾಬೋದು ಜನತೆ ಪ್ರಾಕ್ಟೀಸ್ ಮಾಡ್ತಾರೆ ಒಂಚೂರು ಬಂಗ ಸೇರೋಣ ಬಿಲ್ಡಿಂಗ್ ಬಿದ್ದಾಬೋದು ನನ್ನ ಪೋಟ ಬಂಗ ಎಡ್ಡ ಕಾನ್ಸೆಪ್ಟ್ ಎಡ್ಡ ಬಾರಿ ಎಡ್ಡ ಪರ್ಫಾರ್ಮೆನ್ಸ್ ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ಸರ್ ನೆಕ್ಸ್ಟ್ ಚೈತ್ರ ಗಮ್ಮತ್ ಬಂಜರದ ಹೇಳ್ತಾ ಟೀಮ್ ಹರಿಣಿ ಪನ್ನ ನಮ್ಮ ಪ್ರಿಪೇರ್ಡ್ ಅದುಪ್ಪ ಬೌ ಲೆವೆಲ್ದ ಕಾನ್ಸೆಪ್ಟ್ ಬರ್ಪುಂಡು ಏತೆ ತೆಲ್ಪರ ದಿಕ್ಕುನದು ರೆಡಿ ಇಪ್ಪ ನಮ್ಮ ಐಟ್ಲ ವಿನಾಯಕನ್ನೇ ಅಂತ ಕೊಂಜೋ ಪಾಡ್ಡ ದಾದನ ಒಂಜಿ ಗಿಲ್ಟಿ ಪ್ಲೇಜರ್ ಲೆಕ್ಕ ಅಂಚೆ ಆತ ಲಾಯ್ಕ್ಲ ತಂಡ ತೂಡುಂದಾಪು ಸೊ ಮಸ್ತ್ ಗಮ್ಮತ್ ಅಂಡ ಎಡ್ಡ ಪರ್ಫಾರ್ಮೆನ್ಸ್ ಮಾತೇನಲ್ಲ ಕಾನ್ಸೆಪ್ಟ್ಲ ಬಾರಿ ಶೋಕಿತ್ತಂಡೆ ಮಸ್ತ್ ತಿಳ್ತಾ ವೆರಿ ವೆಲ್ ಡನ್ ಥ್ಯಾಂಕ್ ಯು ಮಸ್ತ್ ತೆಲ್ಪೈನಕ್ ಕಂಗ್ರ್ಯಾಚುಲೇಷನ್ಸ್ ಎಸ್ ಥ್ಯಾಂಕ್ ಯು ರಾಮ್ ಸರ್ ಫಸ್ಟಿಗೆ ಸುರುಕ ಪ್ಯೂರ್ ಫ್ಯಾಮಿಲಿ ಮಲ್ಪನ ಎಂಗ್ಲಂತ ಚರ್ಚೆ ಮಂತೊಂದು ದಾದಾದು ಎಡ್ಡೆ ಭಾಷೆನ ಯೂಸ್ ಮಂತೊಂದು ಮತ್ತು ಅಕ್ಲು ಕಾಮಿಡಿ ಕೊರೊಂದು ಬತ್ತಿನಿರು ದಾತ್ರ ನೆಟ್ಟು ದಾದಪ್ಪು ಒಂದು ಪಂಡ ಚರ್ಚೆ ಮಂತ ನೆಟ್ಟು ಬಹುಶಃ ಜೋಕುಲೇ ಇಜ್ಜಂದಿನ ಕಂಡನಿ ಹೊಡಿದನಕ್ಲು ಬರ್ಪೇರೋಡು ಒಂದೊಂದು ಜಾತ ಚರ್ಚೆ ಮಂತ ಬಕತುನಾಗ ಅಂಚತ್ತು ಒಂದು ಕಥೆನೇ ಬೇತೆ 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 ಸಂದರ್ಭಡು ಈ ನಾಲೆ ಕಟ್ಟದ್ನ ಅತ್ತಂಡ ಅಕ್ಷರ ಬರಂದಿನ ಇಂಚಿನ ಮಸ್ತ್ ಕಾಮಿಡಿಲ್ ಮತ್ತು ಬೈದಿನ ಅಂಡ ವಿನಾಯಕನ ಬಾಯಿಡೀನಿ ಅವಳ ಸುರೂತ ವರ್ಡೆ ಸಾ ಬರ್ಪುಜಿನ್ ಮನ್ಪುನ ಅವು ಪಂಚಿಗೆ ಎಡ್ಡೆ ನಿಕ್ಲೆಗೆ ಒಂಜಿ ಕಾನ್ಸೆಪ್ಟ್ ತಿಕ್ಕಿಲ ಕಾಣ್ ಬೊಕ್ಕ ಓವರಾಲ್ ಪರ್ಫಾರ್ಮೆನ್ಸ್ ಇನಿ ಬಾಕಿದ ದಿನೋಡ್ದು ಓಕೆ ಇನಿ ಪಂಡ ನೆತ್ತ ವಿಷಯ ಎಡ್ಡೆ ಇರ್ತದೆ ಸೊ ಸೂಪರ್ ಕಾನ್ಸೆಪ್ಟ್ ಖುಷಿ ಆದ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸರ್ ಮತ್ತೆ ಮಾರ್ಕ್ಸ್ ಶಶಿ ಸರ್ 10 ಚೈತ್ರ ಶಶಿ 10 ಆನ್ಸರ್ 10 ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಕಾರ್ ಡೆಕೋರ್ ಹರಿಣಿ ಸತತವಾದ ಭರ್ಜರಿಯಾದ ಕಾಮಿಡಿ ಕೊರೊಂದು ಬರೊಂದುಲ್ಲೇರು ನನ್ನ ದುಂಬಗ್ಲ ಇಂಚನೆ ಬರಡು ಪನ್ಪಿನಂಚಿನ ಒಂಜಿ ವಿಶ್ವಾಸನು ದಿ ಒಂದು ಇತ್ತೆ ಮೊಕ್ಲೆಗ್ ಸೀಸನ್ ಅವಾರ್ಡ್ ಕೊರ ವೇದಿಕೆದ ಮಿತ್ತ ಬರೊಂದುಲ್ಲೇರು ತನಿಷ್ಕ್ ಜುವೆಲ್ಲರಿದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಮಿಸ್ಟರ್ ಖಾದರ್ ಅಂಚನೇರ್ನ ಒಟ್ಟುಗು ಮ್ಯಾನೇಜರ್ ಸುಬ್ರಹ್ಮಣ್ಯ AS ಆಯ್ತಾ ಒಟ್ಟುಗು ಮನೇಲ್ ಶ್ರೀನಿವಾಸ್ ನಾಯಕ್ ಇನ್ಸ್ಟಿಟ್ಯೂಷನ್ ಆಫ್ ಮ್ಯಾನೇಜ್ಮೆಂಟ್ ಇದ್ದು ಡಾಕ್ಟರ್ ಶಿಲ್ಪಿ ಶಾ ಮೇರ್ಲ ಬರೊಂದುಲ್ಲೇರು ಜೋರಾಯಿನ ತಾಟಿ ಕೊಟ್ಟದು ಮಗ್ಲಿನ ವೇದಿಕೆ ತನಿಷ್ಕ್ ಜುವೆಲ್ಲರಿ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಮಿಸ್ಟರ್ ಖಾದರ್ ಅಂಚನೆ ಮ್ಯಾನೇಜರ್ ಸುಬ್ರಹ್ಮಣ್ಯ AS ಆಯ್ತಾ ಒಟ್ಟುಗು ಮನೇಲ್ ಶ್ರೀನಿವಾಸ್ ನಾಯಕ್ ಇನ್ಸ್ಟಿಟ್ಯೂಷನ್ ದ ಡಾಕ್ಟರ್ ಶಿಲ್ಪಿ ಶಾ ಮಕ್ಕಳು ಹ್ಯಾಂಡ್ ಓವರ್ ಮಾಡೋದು ಜೋರಾಯಿನ ವೇದಿಕೆದ ಮಿತ್ತು ನಮ್ಮೊಟ್ಟಿಗೂ ರೆಡ್ 3 ಜನ ವಿನ್ನರ್ ನಕ್ಲುಲ್ಲೇರು ಸೊ ಫಸ್ಟ್ ಡಾಕ್ಟರ್ ಶಿಲ್ಪಿ ಶಾ ಮೇರೆ ನಮ್ಮ ಮನೇಲ್ ಶ್ರೀನಿವಾಸ್ ನಾಯಕ್ ಇನ್ಸ್ಟಿಟ್ಯೂಷನ್ ದ ಸ್ಟಾಫ್ ಸೊ ಫ್ಯೂ ವರ್ಡ್ಸ್ ಆನ್ ದಿಸ್ ಪ್ರೋಗ್ರಾಮ್ ಫ್ರಮ್ ಯುವರ್ ಸೈಡ್ ಮ್ಯಾಮ್ Comedy Premier League is a very beautiful platform where many people have showcased their lighter side of their skills, and we all are being entertained since a very long time. Congratulations to the participants who have chosen this platform, and we hope V4NEWS channel provides more such opportunities, and you are always welcome to our institute. Yes, thank you so much. ಮೇರೆಗೂ V4NEWS ದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ನೆಂಪುದ ಕಾಣಿಕೆಯನ್ನು ಕೊರದು ಗೌರವ ಸ್ವಲ್ಪಕ್ಕೆ ಏನೊಂದಿಲ್ಲ ಜೋರಾಯಿನ ತಾಟಿ ತನಿಷ್ಕ್ ಜುವೆಲ್ಲರೀಸ್ ಅವರಿಗೆ ನಮ್ಮ V4NEWS ನ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ನೆನಪಿನ ಕಾಣಿಕೆಯನ್ನು ನೀಡಬೇಕಾಗಿದೆ ಅಂತ ಭಯಂಕರ ಟಫ್ ಕಾಂಪಿಟೇಷನ್ ಜಡ್ಜಸ್ ನಗ್ಲೆಗೆ ಮಸ್ತ್ ಕಷ್ಟ ಆದಿತ್ತಂಡು ಈ ಒಂಜಿ ಪರ್ಫಾರ್ಮೆನ್ಸ್ಗೆ ಏರೆಗ್ ನಮ್ಮ ವಿನ್ನಿಂಗ್ಸ್ ಕೊರಡು ಬಂದು ಬಟ್ ಆಂಡಲ ಒಂಜಾತ್ ಪಾಯಿಂಟ್ಸ್ ಅಕ್ಲು ತೂದು ನಿಕ್ಲೆನ ಒಂಜಿ ಪರ್ಫಾರ್ಮೆನ್ಸ್ ದ ಬೇಸ್ಡ್ ಒಂಜಿ ಮಾರ್ಕ್ಸ್ ಕೊಡ್ತೇರು ಅವತ್ತೆ ವೇದಿಕೆದ ಮಿತ್ತ ಬರೋದಿಲ್ಲ ಸೊ ಇಂಚಿ ಸೈಡ್ ನಮ್ಮೊಟ್ಟಿಗೂ ಕಾರ್ ಡೆಕೋರ್ ಹರಿಣಿ ತಂಡದಕ್ಲುಲ್ಲೇರು ಇಂಚಿ ಸೈಡ್ ನಮ್ಮೊಟ್ಟಿಗೂ ರಾಜಶ್ರೀ ಕುಡ್ಲದಕ್ಲುಲ್ಲೇರು ಸೊ ಫಸ್ಟ್ ನಮ್ಮ
ರಾಜಶ್ರೀ ಕುಡ್ಲದಕಲ್ನ ಪಾಯಿಂಟ್ಸ್ ಬರೋದಿಲ್ಲ. ಇಟ್ಸ್ 266 266 ಪಾಯಿಂಟ್ಸ್ ನಮ್ಮ ವಿನಾಯಕ ಮಾರ್ಕೆಟಿಂಗ್ ರಾಜಶ್ರೀ ಕುಡ್ಲದಕಲ್ ಪಡೆದಿದ್ದಾರೆ. ಅಂಚನೆ ಕಾರ್ ಡೆಕೋರ್ ಹರಿಣಿದಕಲು 240 ಪಾಯಿಂಟ್ ಅನ್ನು ಪಡೆದೊಂದಿರು. ಅಂಡ್ ಇನ್ನಿತ ನಮ್ಮ ಈ ಒಂಜಿ ಟಫ್ ಫೈಟ್ ಕಾಂಪಿಟೇಷನ್ ನಮ್ಮ ರಾಜಶ್ರೀ ಕುಡ್ಲದಕಲು ಒಂಜಿ ವಿನ್ನಿಂಗ್ಸ್ ಅನ್ನು ಪಡೆದೊಂದರೆ ಜೋರಾಯಿನ ತಾಟಿ ಬರುಡು ಈ ಒಂಜಿ ತಂಡಗೆ. ಅಂಡ್ ಥ್ಯಾಂಕ್ ಯು ಸೋ ಮಚ್. ತುಯರತ ಒಂದು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ತೊಂದಿಪ್ಪುನ ಚಿತ್ತನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಪವರ್ಡ್ ಬೈ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣಾ ಮಸಾಲಾ. ಸೊ ಇನ್ನಿತ್ತ ಟೀಮ್ಸ್ ನಮಕ್ ಬಂಜ ನಿಲಿಕೆ ತೆಲಿಕೆ ಕೊಡ್ತಿರು, ಮೋನೆ ನಿಲಿಕೆ ತೆಲಿಕೆ ಕೊಡ್ತಿರು. ಸೊ ನನೊಂಜಿ ಸಲ ನನೊಂಜಿ ಟೀಮ್ ದೊಟ್ಟುಗು ನಿಕ್ಲಿನ ದುಂಬ ದಿಕ್ಕುಗು ಬರ್ಪ. ಸೊ ತೂವೊಂದಿಪ್ಪಲೆ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಅಂಚನೆ ನಮ್ಮ V4 ನ್ಯೂಸ್ ದ ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ ಪರೊಂದು. ದಿಸ್ ಇಸ್ ಮೀ VJ ನಿಖಿತಾ ಸೈನಿಂಗ್ ಆಫ್ ಟು ದಿಸ್ ಬ್ಯೂಟಿಫುಲ್ ಪ್ರೋಗ್ರಾಮ್. ನಾನೊಂಜಿ ಸಲ ನನೊಂಜಿ ಟೈಮ್ ಇಡು ನನೂರ ತಿಕ್ಕಗ ನಮಸ್ಕಾರ. Sun Premium Refined Sunflower Oil presents Comedy Premier League Season 4, powered by Land Trades Builders and Developers, Aruna Masala, Hospitality Partner, The Ocean Pearl, Automobile Partner, Volkswagen Mangalore, co-sponsored by Heaven Rose, Pallavi's Nutrimix, BDG Pi Enterprises, SL Shade Jewelers and Diamond House, Calgary, Car Decor, Wagmi Cine Creations, Vinayaka Marketing, SN Enterprises, Highlight Lighting Studio, Kling Krishna Cafe, Hotel Rupa, Dr. M.V. Shetty Group of Colleges, West Coast, Bhima, Black and Black Fashion Analyst, St. Joseph Engineering College, Costume Cottage, Induscare Equipments, Glitz Entertainment, SDM College Ujire, Vasudev Stores, Olympic Sports, Evergreen Garments and Exports and Digital Planet.